ಸಿಸ್ ದಾದಯ್ಯ ಏ ಒಂಜಿ ರಸ್ ಸಾರ್ ಇತ್ತನ ಕೊರಿಯಾ ಗಡ್ಡೆ ಸಾರಣ್ಣ ದೇ ಈಗ ನೀ ರಸ್ ಸಾರ್ ಇತ್ತನ ಕೊರ್ಲೆ ಬಚ್ಚು ಬಚ್ಚು ಯಾನೆ ಕೊಡು ದ ಬಾ ಬೇಗ ಒಂಚೂರ ಮಾನ ಮರ್ಯಾದಿಜ್ಜಂದಿ ಏತು ಸತಿ ಕಾಸ್ತೇನು ಕರ್ಮದೈ ಚೆಕ್ ಬೆಂದಿನ ಪ್ರದಾದ ಮಂತ್ರದಾನು ಎಂಕಲ ಮಾನ ಮರ್ಯಾದೆ ಉಂಡವ ಇಂಥ ಮಾತ ಮಾತು ಒಂದು ಗೊತ್ತಿದ್ದ ಬರ್ತ ಸಿಸ್ ಬೇಜಾರನ್ ಪುಡ್ಚವ ನನ್ನ ಒಂಜಿ ಸಾರ ತಿಕ್ಕುವ ಗ್ಯಾಸ್ ಬುಕ್ ಮನ್ ಪರತ್ತಿ ಬ್ರೋ ಏನು ನನ್ನ ಫ್ರೆಂಡ್ ಉಳ್ಳಲ್ಯ ನಾನು ಲವ್ ಮಾಡ್ಬೋಣ ದಾದ ಬಣ್ಣ ನಿನ್ನಂಚಿನ ಮೆಗ್ದಿಲ್ಲುನ್ನತ ಸಕಲ ಜೀವರಾಶಿಗೆ ತಿಕ್ಕೊಡಿಯಾ ಏ ಸಿಸ್ ತೂವರೆಂಚೊಲ್ಲಲ್ಯಾ ಪೊರ್ಲುಲ್ಲಲ ಉರ್ಲುಳ್ಳಲ್ಯ ಅತ್ಯ ಇತ ಯಾನು ಲವ್ ಮನ್ಪ ಓಕೆ ಹಾಲು ಒತ್ತೊನ್ವಲ್ಲ ಅವು ಬುದಿಯ ಈ ಅಲೆ ಲವ್ ಮಾಡ್ತು ದಾಯ ಗೊತ್ತುಂಡ ಅಲ್ಲಿ ಒಂದಿನ ಪೊದು ಸೆಟ್ ಅವನಿಜ್ಜಿ ಈ ಲವ್ ಮಂತಿನ ಪೊನ್ನುಲಿ ಬೇಗ ಬೇಗ ಮದುವೆ ಆಪ್ನದ ಅಲೆಗ್ ಲಾಪ್ನ ತುಕ ಮನಸ್ಸುಲ ಬಡ್ತಿ ತಾಳ ಬಡ್ತಿ ಏ ಬ್ರೋ ಬ್ರೋ ಮನಸ್ ಮಂತ್ ಪೋಯ ನೆಟ್ಟಿನ ಅದೊಂದು ತಿಂದ್ರೆ ಬಾರದಿ ನೆನಪಿ ನೋಡ್ಬಾರ್ದು ಅದು ಸೌಂಡ್ Dadanya. ಎರಡಕ್ಕೇನು ಬ್ರೋಕು ಕಾಲ್ ಮಾಡ್ತ ಹಲೋ ಬ್ರೋ ಗಾಡಿ ದುಂಪು ಪೂಜ್ಯ ಅಂದ ದಾದಾಂಡಿ ಟೈರ್ ಪುಡಾಂಡಿಯಾ ಟೈರ್ ಪುಡದು ಜಿಯಾ ಪಂಚರ್ ಆದು ಪುಡು ಇತ್ತ ದಾದ ಅನ್ಪುನ ಪಂಡ ಐಕ್ ಗಾಲಿ ಬಾಡುಡಿಯಾ ಆತೇನಾ ಓಕೆ ಓಕೆ ಬಾಯ್ ಬಾಯ್ ಓ ಆತ ಪಕ್ಕ ದೀದಾನ್ One eternity later. ఎక్కడించ పాడుందిలేయా అండ్ ఆ గాలి తింజిన రోజు ఇంచొన్న తనలో ఉంది దిన బోర్ మండాకు ವಾ ఉందానే మోయిని కాండే కాండే ఉంటుందిని మోయిని నిన్న బొడిది కుజల్ తాలును మారే ఆతేనా ఐకెండ్ అడ్డ ఐడియా ಉಂಟು ಐಡಿಯಾನಾ ಅದೇಯಾ ಒಂದು ನಿಮಿಷ ಅಂತು ನಾ ನೀನು ಕುಜಲ್ ಕಟ್ಟು ದೀಕ್ಷಿತ ಶೆಟ್ಟಿ ಅನ್ಪ್ಲಾಗ್ ಮೊದಲ ಎಡ್ಡ ಹಾಕೊಂಡು ಮಾರು ರೀಲ್ಸ್ ಕಾಮಿಡಿ ರಡ್ಜ್ ಅಂತಲ್ಲ ಒಂದು ಜೋಡಿ ಅಂತ ಯಾಪ ತುಂಡಲ್ ಮೊಬೈಲ್ ಹೊತ್ತೊಂದು ಉಪ್ಪತೆಯ ಒಂಚೂರು ಇಲ್ಲದ ಬೇಲೆಲ್ಲ ಮನ್ಪೊಡಿಯಾಯಿ ಏತ್ ನೇಲ್ವೈ ಮೊಬೈಲ್ ನಿನ್ನ ದಾದೆ ಕಿರಿಕಿರಿ ಬೊಕ್ಕ ದಾದೆಯ ಇಲ್ಲದ ಉಲಾಯ ಕುಲ್ಲು ನತ್ ಒಂತೆ ಪಿದೆ ಪೋಡು ಜನರಲ್ ನಾಲೆಜ್ ಲ ಬೋರ್ಡ್ ನಂಕ್
ಐಕೆ ಅಂತ ದಾದ ಮನ್ಪೋಡು ಮಾರೈತಿ ಈ ದಾಲ ಮನ್ಪೊಚ್ಚಿ ದ ಇಲ್ಲದ ಕರೆಂಟ್ ಬಿಲ್ ಬೈದಿನ ಅಯ್ನ ಕಟ್ಟದ್ ಬಲ್ಲ ಪೋ ಹೊರ ಆತ ಮಕ್ಕ ಕಟ್ಟದ್ ಬತ್ತನೆಯ ಹಾ ಕಟ್ಟದ್ ಬತ್ತೆ ಈ ಓಲ್ ಕಟ್ಟದ್ ಬತ್ತಯ್ಯ ಇಡವಲ್ಲ ಬಲ ನಮೂಲು कटिंग है शेविंग है कटिंग वो स्टाइल आओ वो स्टाइल लावण्ण बुढ़े दिन कई कोई पूजल चिकित्सा